ಊರ್ಜಿದನೇ ಪಡೆಯ ದೈವನೇ अब ये तो बांध है डड्डा बांध खत्म या
बंधुकुलो इज्जत मोक्केकुलो इकडे काटा पंचिने आज मारी इज्जत मोक्केकुलो इकडे काटा पंचिने आज मारी करे पंजे अरे दादा मसलन
ಸ್ವಾಮಿನ ಗುಂಡ ಕಾಟದ್ದು ಒಂಜಿಲು ಒಂಜಿನ ರಡ್ಡಿಲು ರಡ್ಡಿನ ಮೂಜಿನಿಲಿಗೆ ಗುರ್ತಿದ್ದಾನೆ ಮಾ ಪಡೆ ದೈವದನೆ ರಡ್ನೆ ಇರ್ಲಿಗೆ ದೊಂಪ ವಾರ್ತೆ ನೂತ್ರ ಬಂಡೆ ನೂತ್ರ ಹೋಲ್ತಿರ್ಜೆ ಆತ ನೂತ್ರ ಗುಂಡೆ ನೂತ್ರ ಹೋಲ್ತಿದ್ದೆ ಅವ ಆವರ ತಿರ್ತಿದ್ದೆ ದೈವದನೆ ಆತ ಹೌದು ಪುಣೆ ಒಂಜಿನ ಇರ್ಲಿ ಅನ್ಪುಣ ದೊಂಪವಾಡು ದೊಂಪನ ಬಳಿ ನಾಮದಿತ್ತಿಂಜಿನ ದೈವದನೆ ಆತ ಹೌದಾ ಅವು ಕಷ್ಟ ಅವು ಭಂಗ ಬಂದ ದೈವದನೆಗಳ ಹಿರಿಯಾಗಲಮ್ಮಿನ ಧರ್ಮದಯ್ಯ ಎಕ್ಕಲ ತರವಾಟ ಧರ್ಮದ ದಯ್ಯ ಪಂಜಿರುಳ್ಳಿ ನಾನು ಇಚ್ಚರಡನ್ನ ಲೆತ್ತೊಂಡರು ಅತ ಎನ್ನ ಲೆತ್ತೊಂಡು ನಿಚ್ಚರಡು ಹೆಚ್ಚಾಗಿ ಪತ್ತಂಜಿನ ದೈವದ ಗೊರ್ಪಿನ ಐದು ಮಜ ಅವರನ್ನೇ ನಿಕ್ಲೆಡ್ ಗೊರ್ಪಿನ ಅವ್ರ ನೆಚ್ಚ ಭಕ್ತಿದ ಸತ್ತಿದ ಪಂಡುವಿನ ಪಟ್ಟಬರ್ಕೆನು ಅತ್ಯಂತ ఇప్పుడు మళ్ళీ మిత్రుడు మళ్ళీ రే ఇంత అదురుదురు అంత అది కాదు ఎడతలది బలతలది దుమ్ములది పిరవలది పన్నగ ఇక్కడ ఇరాకులు ಅಂತ ಇಂಗ ಧರ್ಮದೀಯ ದೆಯ್ಯ ಪಂಜುಲಿ ఇక్కడ ಏರ್ಕೈ ಗುಂಟ್ಲೆಗಳ ಧರ್ಮದೇ ದೆಯ್ಯ ಪಂಜುಲಿ ಕೈ ಬುಡ ಇಚರಡೆನ್ನ ನೆತ್ತೊಂಡರು ಅದ ಹಬ್ಬಗ ಧರ್ಮದೇ ಅಚ್ಚತ್ತು ಎಕ್ಕಳ ಆಸ್ತಿಗಳ ಕೈರ್ತು ತತ್ತದು ಹೋತು ಎಕ್ಕಳ ನಿಂತರ ಪಣ್ಣಗಳ ಕೈಕು ಒದಗದು ವರ್ತನಂಡ ಸ್ವಾಮಿನ ಗುಂಡ ಕಟ್ಟವೆ ಸ್ವಾಮಿ ವೆಂಕಟರಾಮನ ದೇವರ ಗುಂಡ ಕಟ್ಟವೆ ಬಡಕಾಯ ಬಾಕಲು ತೋರಣ ಕಟ್ಟದು ಒಳ್ಳೆ ಶಾಸ್ತ್ರ ಪೂಜನೆ ಕಟ್ಟದು ತೋರಣಗೆ ಗುಂಡು 14 ಬಾಕಿ ಇದ್ಯಾನ್ಲ ಒಂಜಿ ಬಾಕಿಲಾಡ್ಲ ಕೊಡ್ತು ಅಂತೇಳಿ ಸರ್ವ ಇದ್ಯಾನ್ಲ ಕೊಪ್ಪರಿಗೆ ಕುರ್ತಿದ್ಯಾನ್ಲ ಬಾಣ ಸಕಲ ಬಳಿದ್ಯಾನ್ಲ ಭೂಮಿ ಸಕಲ ಮಂಡಲಿದ್ಯಾನ್ಲ 14 ಬಾಕಿಲು 16 ಅರ್ಥ ಮುರ್ಗೋತ ಊರು ಇದ್ಯಾನ್ಲ ಬಡಕಾಯ ಬಾಕಲು ತೋರಣ ಕಟ್ಟದ ಒಳ್ಳೆ ಶಾಸ್ತ್ರ ಪೂಜನೆ ಕಟ್ಟದ ಒಂಜಿಲಿ ಒಂಜಿನ ಕೊರಪೆಂದಿಗಳ 4-5 ಊರಿನ ಪಾತ್ರ ಅದ 4 ಊರಿನ ಪಾತ್ರೆಗಳು ಕೆಲವು ಕಾಲ ಆಡ್ರು ಪೋಂಡು ಕೆಲವು ಕಾಲ ಆಡ್ರು ಪೋಣಲ್ಲ ಸಂಸಾರದ ನನಗೆ ಕಷ್ಟಕಾಲ ಬತ್ತಿರ್ಬೋದು ಅತ ಅಂಡ ಒಯ್ಕುಟೆಗೆ ಪೋಪಂಜಿನ ಸಂಸಾರ ಇತ್ತಿಲ್ಲ ಅತ ಕಷ್ಟಕಾಲ ಬತ್ತದತ್ತು ರಾಸ ಮುಖಾಂತರ ಅದಕ್ಕೆ ಪೋಂಡ ಹೋಗ್ಯಾರ
ಆನೆ ಬಂಡಂಜಿನ ಪಾತ್ರ ಅಥ ಆನೆ ಬಂಡಂಜಿನ ಪಾತ್ರ ನಿಕಾಣ ಅರ್ಥ ಬತ್ತೊಂಡೆ ಅಥ ಇಂಥ ದೊಡ್ಡ ಸಂಸಾರ ಕೂಡುದಿನ ಸಭೆಗೆ 10 ಸಭೆಗೆ ದಾನ ಧರ್ಮ ಹೆಚ್ಚೆ ತಗೊಂತಾರೆ ಎತ್ತಾಣ ಶಕ್ತಿ ಅದ ಎತ್ತಾಣ ಶಕ್ತಿ ಬಡವನ ಭಕ್ತಿ ಧರ್ಮ ನಿಖಲು ಉಂಡರು ಅವರಿಗೆ ಸಮಾಜ ದೈವದಿನ ದೇವುಳಿಗೆ ಉಳ್ಬಿಟ್ಟು ಪಡೊಂಡರು ಅದ ಹೆಚ್ಚ ತರವಡಿತ್ತಿನ ಧರ್ಮ ದೈವ ಮುಡಾಯಿ ಧರ್ಮಸ್ಥಳಡು ಮಂಜುನಾಥ ಸ್ವಾಮಿನ ಬಲಬೋಧ ನಪ್ಪ ಸ್ವಾಮಿಲ್ಲ ಕುಡುಂಬ ದೈವ ಅದ ಅವ್ರಿಗೆ ತರವಾಟು ಸರ್ವಾಮಕ್ಕೆ ನೇರೆ ಬಿಡ್ತೀವಿ ಅಂತ ತರವಾಟು ಧರ್ಮದ ಹೆಚ್ಚಿರಿ ಅಂತಾರೆ ಮಲವಳ್ಳ ಕಟ್ಟಣಿಕೆ ಆಟ ಈ ಮಲವಳ್ಳ ಕಟ್ಟಣಿಕೆ ಚಟ್ಟಿದಿಂದ ಅವು ಬುಕ್ಕ ಪಂಡಂಜಿನ ಕಟ್ಟವರಿಗೆ ಏರಿಗೆ ಬರು ಏರಿಗೆ ಹೋಗು ನನ್ನ ವಿಚಾರಕ್ಕೆ ಬಿಂದಿರಿಸಿದೆ ಅಂತ ಅದಕ್ಕೆ ಬಿಂದಿರಿಸಿದೆ ಅಂತ ಆಟ ಅಂತೀನಿ ಮಲ್ಲ ಕಟ್ಟ ಆಗ್ತಿರ್ಬೋದು ಆ ಮಲ್ಲ ಕಟ್ಟನ್ನು ದೈವರನ್ನು ಜಾಸ್ತಿ ಕೊಡು ಅಂತ ಚಾಪಿ ಅಮ್ಮಡ ಪಂಡಗಿನ ಪಟ್ಟ ಬಟ್ಟಿನ ಹತ್ತು ಪೂಜೆಕಾರಿ ನೆತ್ತಕಾರಿ ಅವ್ರದಂಡ ನಾ ಪಂಡಗಿನ ಪಾತ್ರ ಸ್ವಾಮಿ ಗುಂಡ ಕಟ್ಟಾದ ಕೊಡ್ಪಂಜಿನ ಪಾತ್ರನ ಮಾತ್ರ ಪೆಂಚಿ ನಿಡ್ತಾರ ಅಂಡಲ್ಲ ಒಂದು ಸ್ವಾಮಿನ ಗುಂಡೊಡ್ತು ಕೊಡ್ಪೈನ ಒಂದು ಕೊಡ್ಪೈನ ಚೆನ್ನ ಮಂಜಾದ್ರಿ ಸಂಸಾರ ಈ ಮಂಜಾದ್ರಿ ಕಷ್ಟ ದೋಸ ಬರ್ತೀವಲ್ಲ ಆಟನ ಹಂಚಿ ಹೋಗ್ಬಿಟ್ಟು ಸಂಸಾರ ಇಂಚಿ ಬರ್ತಾನೆ ಆಟ ಏನು ಮಾಡ್ತಾತ ನೀ ಕೊಡ್ತೀನಿ ಮಾಡ್ತಾತ ನೀನು ತಿರಲ್ಲ ಈ ನಿನ್ನ ಸೈರಿಗಿತ್ತಲ್ಲ ನಾನು ಬತ್ತಿನ ಬ್ರಹ್ಮದೇವಿಯರು ಪಾಡಿ ನಾಸಿದ್ರಲ್ಲ ಆಸು ನರ್ಪದೂರ್ವೆ ಕಷ್ಟವನ್ನು ದುರಗಿ ತೋರ್ತು ಸ್ವಾಮಿನ ಗುಂಡದಿದ್ದರು ಬಂದ್ಬಿಟ್ಟು ಪಾತ್ರ ಅಪ್ಪಾಗ ಇಂಥ ತುತ್ತು ಸ್ವಾಮಿನ ಗುಂಡೋಪಿತ್ತೊಂಡೆ ಆಟ ಎನ್ನಮ್ಮ ಆಗಿತ್ತಂಚಿನ ಬಡಕ ಬಾಗಿಲು ತೋರು ಕಟ್ಟಂತಾರೆ ಬಡಕ ಬಾಗಿಲು ತೋರು ಕಟ್ತಾರೆ ಹಾಂ ಬೊಳ್ಳ ಸಾತರ ಪುಂಜನ ಕಟ್ತಾರೆ ಎನ್ನೊಟ್ಟಿಗೆ ಸಾಸಂಜು ಗಂಡ ಗಣಕಳು 101 ಗಂಡ ಗಣಕಳು ಅಸ್ತ್ರಪಡೆ ಜಯಪಡೆ 101 ಗಂಡ ಗಣಕಳು ಎನ್ನೊಟ್ಟಿಗೆ ನನ್ನ ಉತ್ತರ ಬಡ್ತೇನೆ ಅಲ್ಪ ಕಾತುಂಗ್ಲೇರಿ ಎಲ್ಲ ಉತ್ತರ ಬಡ್ತೇನೆ ನಾನು ಕಾತುಂಗ್ಲೇರಪ್ಪ ಅಪ್ಪಾಗ ಅಸ್ತ್ರಪಡೆ ಜಯಪಡೆ 1001 ಗಂಡ ಗಣಕಲೇದು ಪುಂಜಿನ ಬಡಕ ಬಾಗಿಲು ಉತ್ತರನು ಎಂಥ ಸಂತೋಷ ನೋಡಿ